ನಮ್ಮ ಪ್ರವೀಣರ್ ಬೈದೇರು ಲಕ್ಷ್ಮೀ ಸೇರಿ ಇತ್ತೆ ಬತ್ತೀರು ಅಂಡ ಪಾಪದ ಕಿಂಜ ಮೊಬೈಲ್ ಐಫೋನ್ ಹತ್ತು ಮಾತಾಡ್ರೆ ಮನೆ ಕಪ್ಪು ಕಪ್ಪು ಬರೋದುಂಡು ಅವೇ ಒಂಜಿ ಮಿಸ್ಟೇಕ್ ಅಂಚನೆ ನಮ್ಮ ಬೆಂಗಳೂರು ಪಿದಾರ್ದಿನಾರು ಅವ್ರು ಬರೋದು ಇಜ್ಜೇರು ಇಜ್ಜ ಅಂಡ ಈತೆಟ್ಟು ಒಂಜಿ ಜನ ಮಿಸ್ಸಿಂಗ್ ಎಂಗಲ ದುಬೈದ ಒಂಜಿ ಮಲ್ಲ ಪ್ರೊಡ್ಯೂಸರ್ ಬೈಜೀರು ಯಾಪಲ ಎಂಗಲೊಟ್ಟುಗು ಬರೋದಿತ್ತೇರು ಒಂಜಿ ದೂರಲ ಪೋರೆತ್ತಂಡ ಒಂಜಿ ರಾತ್ರಿ ಜಪ್ಪುನ ಹೆಜ್ಜೆ ನಿಕುಲು ತೂವಲಿ ನಿಕಲಿಗೆ ಗೊತ್ತುಪ್ಪ ಎಂಗಲಿಗೆ ಗೊತ್ತುಂಡು ಆಯ್ ಬೊಕ್ಕ ಬಾರಿ ಒಂಜಿ ಇಂಟ್ರೆಸ್ಟ್ ಒಂಜಿ ವಾರೋಡು ದುಂಬು ಲಕ್ಷ್ಮೀ ಸರ ಕೇಂದ್ರ ಶುರು ಮಲ್ಪಿ ಲಕ್ಷ್ಮೀಸ್ ಅಡೆ ಪೋಯ ಲಕ್ಷ್ಮೀಸ್ ಇಡೇ ಪೋಲಿ ಅಂದು ಅಂಚ ತೊಪ್ಪುನಗ ಆಯನೊಂಜಿ ಅಂಚ ತುಪ್ಪುನಗ ಆಯನೊಂಜಿ ಸ್ಮರಿಸವಡ ಆಪುಂಡು ಬುರ್ರ ಗೂಗಲ್ ಪೇ ಮಲ್ಪು ಪಲಾವ್ ಉಂಡು ಪಲಾವ್ ತಿನ್ನು ಬೊಕ ತಿನ್ಪುನ ವಿಷಯ ಎಡ್ಲಾತೆ ಆ ಬೇಜಾರಿಜ್ಜಿ ಭೇದ ಭಾವ ಇಜ್ಜಿ ಸೀಂಟು ತಿನ್ಪಿ ಎಂಚನೆ ಆವಡೆ ಆಗ ಅವು ಮತ್ತೆ ಒಂದು ಇಜ್ಜಿ ಎಡ್ಡೆಪ್ಪ ಎಡ್ಡೆಪ್ಪ ಅಂದೆ ಕುಲ್ಲಾಡು ಬುರ್ರಾಗ ಆಯನೊಂಜಿ ಇನ್ನಿತ ದಿನ ಒಂಜಿ ಸ್ಮರಿಸವಡ ಆಪುಂಡು ಸಬ್ಸ್ಕ್ರೈಬ್ ಮಲ್ಪ ವಿಡಿಯೋ ತೋರಿತ್ತಾಡ ಸಬ್ಸ್ಕ್ರೈಬ್ ಮಲ್ಪಲಿ ಒಂಜಿ ಗೋಡೆ ಒಂಜಿ ಕಮ್ಮಿ ರೇಟ್ ಒಂಜಿ cheap and best mic suggest ಮಲ್ಪಿ ದೆತೊಂದೆ ಆಯ್ತಾ ಕಾಸು ಆಯ್ ಕೊರ್ಪೆ ಅಂತಿ ಕೊರ್ಪೆ ಅಂದ ಮಂಗೆ ಮಲ್ದಿ ಓಕೆ ಅವು ಮತ್ತೆ ನೆಕ್ಸ್ಟ್ ಪಾತಿರ್ತ ಇನ್ನಿತ್ತೆ ನಮ್ಮ ದೂರ ಬಿದಾರ್ದ ಬಂದಾಗ ಆಗುಂಬೆಗ್ ಸದ್ಯಕ್ಕೆ ಆಗುಂಬೆ ಬಿದಾರ್ದ ಮೂರು ತಿಗೋಲಿ ಒಂದೆರಡು ಮತ್ತೆ ಜಿ ಪಿ ಎಸ್ ಮತ್ತೆ ಪಾರ್ದ ಫಿದಾರ್ದೀನಿ ಭಯಂಕರ ಆಪಲ್ ಖಾಲಿ ಫೋಟೋ ಹತ್ತದ ಅವು ಮತ್ತೆ ಫಂಡ್ ಅಲ್ತ ಬಕ್ಕ ತೂಕ ನಮ್ಮ ನೆಕ್ಸ್ಟ್ the ride ತೂಕ ಬೊಕ್ಕ ರೈಡಿಂಗ್ the video ಮಲ್ಪರೆ ಆಪುಜಿ ದಾಪಂಡ ಗೋಣಿ ಕೈಗೊಡಿ ಬೊಕ್ಕ ಬಾರಿ ಸಮಸ್ಯೆ ಉಂಡು ಅಲ್ತ ಬೊಕ್ಕ ಒಂಚೂರು ಗೋಪುರದ ಸಮಸ್ಯೆ ಉಂಡು ಗೋಪುರ ಒಂಚೂರು ಸರ್ವಿಸ್ ಕೊರ್ತಾ ಬೊಕ್ಕ ಇತ್ತ ಪೋಯಿ ಇತ್ತ ಫಿದಾಡ್ನ ಬೈಕು ಬಂದಾಗ ಯಾನ್ ಒಂದೇನು ಬೂಜಾಡು ಪೋಯಿ ನಿತ್ತ ಯಾ ಬೂಜಾಡು ಪ್ರವೀಣ ಬಂಡಿ ಘಾಟಿ ಘಾಟಿ ತಿರ್ಗುಜಿ ಮೈಲೇಜ್ ಇಜ್ಜಿಂದು ಐಕ್ ಸುರುಕಾದ ನಮ್ಮ ಗರಡಿ ಪೋವೊಂದುಲ್ಲ ಫಸ್ಟ್ ಪ್ಲೇಸ್ ವಿಸಿಟ್ ಮೇನ್ ಹೆಲ್ಮೆಟ್ ಪಾಡೊಂದು ಪೋವೊಂದುಲ್ಲೆ ದಾದನ ಬಾರಿ ಪೋಡಿಗೆಡುಲ್ಲೆ ಬ್ಯಾಗ್ ಹೆಲ್ಮೆಟ್ ಪಾಡ ಅದೇ ಗರಡಿ ಪೋನಗಲ್ಲ ಹೆಲ್ಮೆಟ್ ಏನಕ್ಕೆ ನಿಕ್ ಎತ್ತೆ ಸೀದಾ ಕಾರ್ಲ petrol pump stop petrol pump stop Kerala ದಾನಿಲು ಸಹಾಯ ಮಲ್ಪೊಲಿ ಎಮ್ ಆರ್ ಪಿ ಎಲ್ ದಾನಿಲು ಮುನಿ ಎಮ್ ಆರ್ ಪಿ ಎಲ್ ದಾನಿಲು ಮುನಿ ಸಹಾಯಕಾರ ಮಲ್ಪೊಲಿ ಬಿಸ್ನೆಸ್ ಅವು ಆ ಅದೇ ಎಮ್ ಆರ್ ಪಿ ಎಲ್ ಒಂದುಂಡದ ಡೀಸೆಲ್ ಮತ್ತೆ ಏರ ಕಂಡು ತೀರ್ಗತೆ ನಿನ್ನ ಕೈವಾಡ ಉಂಡುಗೆ ಇಮಾನ ಇಮಾನ ಕೈವಾಡ ಉಂಡುಗೆ ಇಟ್ಟು ಇಮಾನ ಕೈವಾಡ ಉಂಡುಗೆ ಇಂಚ್ ಬಾರ್ ಬೈದೆ ಆಯ್ತಲ್ಲ ಓಕೆ ನಮ್ಮ ಪಿದಾಡ್ ಒಂದುಲ್ಲ ಇತ್ತೆ ಕತ್ತಲೆ ಕತ್ತಲೆ ಉಂಡು ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ರನ್ನಿಂಗ್ the video ಮಲ್ಪರೆ ಆಪುಜಿ ಓಲ ಆಯ್ ಮುನಿ ಮಲ್ತೆ ಐತ ವಿಡಿಯೋನು ಒಂದೆಟ್ಟು ಪಾಡುವೆ ನಮ್ಮ ಇತ್ತೆ ಲಕ್ಷ್ಮೀಸ್ನ ಇಲ್ಲ ಅಲ್ಪ ಉಂತುದ ಮಲ್ಪ ಒಂಚೂರು ಹೆಲ್ಮೆಟ್ ಮಾತ ಕಂದಿಜಾರ ಅಂಚ ನಮ್ಮ ಗಡ್ಡ ಪ್ರವೀಣರು ಬಾರಿ ಬೆಚ್ಚೋಡು ತೂವೊಂದುಲ್ಲೇರು ನನಲ ಬೈಜೇರಂದು ಆ ಬತ್ತೇರು ಏ ಪ್ರತೀಕ್ ಮುಲ್ಪ ಉಲಾಯ್ ಪೋಯಿಗೆ ಅತ್ತೂರ್ದಲ್ಪ ಪೋಯ್ ಪೋಯದ ಬೇರ್ಗದ ಅದೊಟ್ಟು ಬತ್ತಾಂಡು ಸರ್ ಪೆಟ್ರೋಲ್ ರೇಟ್ ಜಾಸ್ತಿ ಆಂಡ್ ದಾದ ಅನ್ಪ ಎತ್ತ ಬಗ್ಗೆ ಪನ್ಪುಂದದ ಯಾನೊಂಜಿ ದಾನಿಯ ಕಮ್ಮಿದ ಬೈಕ್ ದೆತೊನಿಯೆ ದಾನಿಯ ಒಂಜಿ ದೆತೊನ್ನೆಟ್ಟು ಬದುಕಿಯೆ ಮಣಿ ಮಲ ಮಲ್ಲ ಬುಲೆಟ್ ಮಣಿ ಇಂದು ದೆತೊನ್ವೆ ಇತ್ತೆ ಚಡ್ಡಿ ಕುಲ್ತದಾತು ಇನಿ ಇನಿ ಒಂದಕ್ಕೆ ತಿರ್ಗಾರೆಲ್ಲ ಬೋರೆತ್ತು ತಂದು ಬೈಕ್ಲೆ ತಂದು ಒಂದು ಈತ ಬೈಕ್ ಎಂಗಲ ಇನಿ ಪಿದಾರ್ದಿನ ಎರಡು ಸ್ಪೆಷಲ್ ಬೈಕ್ ಬಂದು ಒಂದೇ ಒಂಜಿ ಒಂದು ಸ್ಪೆಷಲ್ ಒಂದು ಒಂದು ಆಫ್ರಿಕನ್ ಟೈಗರ್ ದಂಚಿದೆ ಒಂದು ಬೋಲಾ ಟೈಗರ್ ಒಂದು ಓಕೆ ಇತ್ತೆ ಮೂಲು ಬರ್ಸೊಂಜಿಜ್ಜಿ ಮೂಲು ಒಂದು ಬ್ರಿಡ್ಜ್ ತಲುಪಲ್ಲ ಒಂದು ಎಣ್ಣೆ ಒಲೆ ಬ್ರಿಡ್ಜಾ ಎಣ್ಣೆ ಒಲೆ ಬ್ರಿಡ್ಜ್ ಬಟ್ರೇನ ಏರಿಯಾ ಫುಲ್ಲು ಎಂಗಲ್ನ ಎಂಚ ಇನ್ನಿತ ರೈಡಿಂಗ್ ಇತ್ತೋರ್ತದ ಉಪ್ಪು ನಾನ ಉಪ್ಪು ನಾನ ಬರ್ಸದ ಹೋಗಿದ್ದು ಬರಲಿ ಬರ್ಸದ ಹೋಗಿದ್ದು ಮಾರೆ ಫುಲ್ ದಿನಲ ಬರಲಿ ಆತ ಎಡೆ ಮುಟ್ಟ ಬೇದಿನಲ್ಲ ಏನಕ್ಕೆ ಬರ್ಪುಂದವ ರಡ್ಡು ಜನ ಎತ್ತಂಜಿ ಓಲ ಒಂಜಿ ಕಾಡುಡುಲ್ಲ ಸಹ್ಯಾದ್ರಿ ಕಾಡುಡುಲ್ಲ ಸಹ್ಯಾದ್ರಿ ಕಾಡು Feel like Praveen sir. Praveen ಮಂಡೆ ಒಂದು ಕುಜಲ್ ಕುಲ್ಲದಿನ ಚೆಜ್ಜಯ ಏ ಮುಟ್ಟೋಡ್ದುಲಾಗೆ ಬೆಂಗಳೂರು ಬೋದು ಕಾಸು ಕೊಡು ಕುಜಲ್ ನಟ್ ಮನೆ ಅಂದ ಅಂತೆ రెండు ಮಾರ್ರೆ. ಆ, ಮದ್ಮೆಗತೆ ಅಂಚೆ ಅಂಜಿ ಸೆಟ್ ಮಲ್ತೀನಿ ಕುಜಲ್. ಉಂಡು ಐಟ್ ಮಾರ್ ರೆಕಾರ್ಡ್ ಅಣ್ಣ ಮಾರ್ರೆ. ಬದುಕದ ಸತ್ಯ. ಅಂತೆ ಮಲ್ತದ ಬೋಡಿ ಇಫೆಕ್ಟ್. ರಾಣಿ ರಾಣಿ ಜರಿಟ್ ಒಂಜಿ ಪಟಕ್ ಎಫೆಕ್ಟ್ ಬೈದಂಡು. Self employee. ಪಟಕೆಪ್ಪಿಯ. ಅಣ್ಣ ಅವು ಎನ್ನ ನಡಕ್ಕವು ಅವೇನೊಂಜಿ ಪ್ರವೀಣ್ ಬಾರ್ದ ಹ್ಯಾಕರ್ ಫಿಲ್ಮ್ ಡ್ರೈಸಿ. ಭರತನಾಥ ನಾತೋಡು ಇತ್ತೊರ್ತು ಕುಲ್ದೋಡು ಮೋನೇಡು ದಾನೆ ಕುಲ್ಲು ಜಿದು. ಆಗೊಮ್ಮೆ ಮುಟ್ಟಾಯ ನನ್ನ ಘಾಟಿ ಏರ್ರೆ ಮೇಡಮ್ ಪೂಜೆ ಅಲ್ಲಿ ತಂದುಳ್ಳೇರು. ಮಸ್ತ್ ಫಾಗ್ ಉಂಡು ಟಾಪ್ ಮುಟ್ಟ ಏರೋಡು ಎನ್ನ ಬೂಸ ಏನಾದ್ರು ಬಂದು ತೂವಡು. ಪ್ರವೀಣ ಮುನಿ ಎನ್ನೆಟ್ಟು ಕಿತ್ತುಂಡ ಪ್ರವೀಣ ತಿರ್ಜಾಬುಡದೆ ನೂಕೊಂಪೋయింది ಎನ್ನೊಂದು ಇತ್ತೆ ಪಿರ ನೂಕೊಂದು ಏಳು ಜಿಂಡ ಮುನಿ. ಓಕೆ ಫೈನಲ್ ಅದು ಆಗೊಮ್ಮೆ ಸನ್ಸೆಟ್ ಪಾಯಿಂಟ್, ಸಾರಿ ಸನ್ಸೆಟ್ ಪಾಯಿಂಟ್ ಬತ್ತ ಅಲ್ಲಿಗೆ ತೂವಲಿ ಫುಲ್ ಫಾಗ್ ಉಂಟು. ಅದ ಮೊಬೈಲ್ ಹತ್ತು ಕ್ವಾಲಿಟಿ ಜಗದ ಗೊತ್ತಾಗುದು. ಹೆಂಗಲ್ಲ ಪ್ರಸಾದ್ ಏರು ಪ್ರಸಾದ್ ಏರು ಪ್ರವೀಣ್ ಏರು. ಯಾನ್ ಹಿಡಿದು ಮೊಬೈಲ್ ಮುಟ್ಟ ಅನ್ಪಿಜಿ ಪಾಪದ ಏನ ಬಂಗದ ಮೊಬೈಲ್ ಓ ತಿರ್ತದಾಲ ತೋಜ ಒಂದು ಇಜ್ಜಿ ಫುಲ್ ಮೈಂದ್ ಮೈಂದ್ ಮೈಂದ್. ಹುಡುಗಿ ಸರ್ ಎಂಚ ಘಾಟಿ ಏರಿನ ಎಂಚ ಏನಂడి ರೇ ಖುಷಿ ಆನ. ಪರಮೇಶ್ವರಿ ಬಾರಿ ಖುಷಿ ಅಂడి. ಹಾ ಬಕ್ಕ ಬಕ್ಕ ಇರ ಮುಂದೆ ಪಿರಾವ್ ಬ್ಲರ್ ಆಪುಂಡಿಯ ಕ್ಯಾಮರಾ ತೆತ್ತಿನಂಚ ಬರ್ಪುಂಡು ಪಿರಾವ್ ಫಾಗ್ ಉಂಡು ಅದ ಫುಲ್ ಅಲ್ಲಿ ಒಂದೇ ಆಗೊಂಬೆ ಒಂದು ಸನ್ಸೆಟ್ ಪಾಯಿಂಟ್ ಒಂದು ತಿರ್ತದ ಬಾರಿ ಗುಂಡಿ ಉಂಟು. ಮೊಬೈಲ್ ಅಂತ ತಿರ್ತು ತಿರ್ತದೆ ಮೊಬೈಲ್ ಬಾರಿ ಪಾಪ ಏನ ಬಂಗದ ಮೊಬೈಲ್ ఉంది ಬಾರಿ ಬರ್ಲಿ ಕಟ್ಟೋದಿಲ್ಲ ಮೊಬೈಲ್ ಬತ್ತೊಂದು ಎಂಚೆಲ್ಲ ಬಾರಿ ಬೇಗ ಬತ್ತೆ ಎಂಕುಲು ನಿಜವಾದ ಮಸ್ತ್ ಕೊಡ್ತಾ ಉಂಡು ನಿನ್ನೆ ಮೊಬೈಲ್ ಆಗಿರುತ್ತೆ ವಿಡಿಯೋ ಒಂದು ವೈಡ್ ಬಾಡಿಯಾ ಐಫೋನ್ ಐಫೋನ್ ವೈಡ್ ಐಫೋನ್ ಅತ್ಯ ಒಂದು ಬೇತು ಮೊಬೈಲ್ ಏತು ಬಲ್ದು ಬಲ್ದು ಬರ್ಪು ಮಾರ ಬಲ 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 ಉತ್ತಿ ಏಮ ಒಯ್ಪುಚ್ಚಿಯಾ ಇಂಚಿನ ಮೊಬೈಲ್ ಫೋಟೋ ದೇಪಲಿ ಬಲ್ದು ಬಲ್ದು ಬರ್ಪು. ಯಾಕಂದ್ರೆ ಪ್ಲಾನ್ ಲಡಾಖ್ ಪೋಪುನ ಇರ್ತದೆ ಬೊಕ್ಕ ಮುಕುಲ್ ಮಟ್ಟ ಕಾಸಿಜ್ಜಿ ಬಂದಿರು ಬುಲ್ತೀರು ಯಾಕೆ ಕಮ್ಮಿ ರೇಟ್ ಲಡಾಖ್ ಬರ್ಕಂದು ಇಡೀ ಆಗುಂಬೆ ಬತ್ತೆ ಅರ ದೂರ ಪೋಪಂಡು ಗೊತ್ತಿದ್ದು ಪ್ರವೀಣರು ದೂರ ಪೋಯಿ ಪನ್ಪೇರು ಅಡಿಬೋದು. ಯಾಕಂದ್ರೆ ಮತ್ತೆ ಮೇನ್ ಮ್ಯಾನೇಜರ್ ಆರಿ ಮತ್ತೆ ಮೇರೆ ಎಮ್ ಆರ್ ಪಿ ವೈರ್ ಗಟ್ಟಿ ಬತ್ತೆ ಮೇರೆ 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 ವೈರ್ ಬರ್ತದೆ ವೈರ್ ಬರ್ತದೆ ಮತ್ತೆ ಮೇರೆ ಎಂಜಾನ್ ಪೇರ್ ತೂವೋಡು. ಯಾಕಂದ್ರೆ ಮತ್ತೆ ಇನ್ನಿತ್ತ ಸ್ಪಾನ್ಸರ್ ಮೇರೆ ಹೆಂಗೊಂಜಿ 5,000 ಕೊಡ್ತೀರಿ ಒಂದು ಪೆಟ್ರೋಲ್ ಒಂಜೆಕ್ಕಿ ಬೊಕ್ಕ ಮೇರೆ 220 ಬೇಕಿದ್ದಾರೆ ಫಸ್ಟ್ ಸಾರ ಕೊಡ್ತೀರಿ. ಕಾಸು ಹೊಲ್ತಂದ್ರೆ ನಿಕ್ಕೆ ಏನೊಂದು ಉಪ್ಪಾರು ಕಾಸು ಹೊಲ್ತಲಕ್ಕ ಅವು ಒಂದು ಬೈಕಂಪಾಡಿ ಒಂದು ಟ್ಯಾಂಕ್ ಹೊಟ್ಟೆ ಮಾಡ್ತದೆ ಪೈಪ್ ಲೈನ್ ಹೊಟ್ಟೆ ಮಾಡ್ತದೆ ಡೀಸೆಲ್ ಕಂಡದ ಕಾಸು ಎಟ್ಟಿದ ಬೆಂಚಿನ ಕಾಸು ಹತ್ತು. ಒಂದು ವಿಡಿಯೋ ನಲ್ಲ ಇಂಟ್ರೆಸ್ಟಿಂಗ್ ಉಂಟು ನಾಲ ಕೆಲವು ಮತ್ತ ಪ್ಲೇಸ್ ಲೇ ಪೋಪ ಏರ್ಲೆ ತೋರ್ತು ಪೋಂದ ಪ್ಲೇಸ್ ಲೇ ಪೋಪ ಲಾಸ್ಟ್ ಮುಟ್ಟ ತೂಲಿ ಅಂಡ ಪಾರ್ಟ್ ಮಲ್ಪೆ ಈಗಿನ ಒಂಜೇ ಪಾರ್ಟ್ ಉಡುಪೆ ಬೊಕ್ಕ ಇಮನಲ್ಲ ಒಂಜಿ ಚಾನಲ್ ಉಂಡು ಅವೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಪೂರ ಕೊರಿಯರ್ ಎಲ್ಲ ಫೋನಿಗೆ ಅಯ್ಯೋ ಒಂದು ಇಂಚಿನೆಯಾ ಗ್ಲಾಸ್ ಬಾರ್ಲ ಹಾಕು ಏರ್ನ ಒಂದು ಗ್ಲಾಸ್ ಹೆಂಗೆ ಅವನ ಒಂದು ನಾನು ಹೆಂಕಿ ಒಂದು ನಾನು ನಮ್ಮ ನಮ್ಮನೆ ನಮ್ಮ ನೀವು ರಾಕೆಟ್ ಹೆಂಗೆ ಎಡ್ಡೆ ತೋಜುಂಡಿಯ ನನ್ನ ಕಾಣುದೇನೆ ಹಲೋ ಯಾನ್ ಬಡ್ಚೆ Full fog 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 full fog ಉಂಟು. ಅಂಚಾದ ನಿಕಲೆಗ್ ತಿರ್ತದ ತೋಪಾರ ನಿಕಲೆಗ್ ಬಂದು ಹೆಚ್ಚಿನಕುಲು ಅವರೇಜ್ ಜನಕುಲು ಬತ್ತು ತುಪ್ಪಾರು ಆಂಡಲ ಬೈಜಾಡ ಬರ್ಪಾಡ ಬಲಿ ಮಾತ್ರ ಒಂದಕ್ಕೆ ಬರ್ ಬರ್ರೆ ಎಡ್ಡೆ ಟೈಮ್ ಇತ್ತೇನೆ. ಗೋಣನ ಒಂಜಿ ಮೈಕ್ದ ವಯರ್ ಎಡಾಯಿಜಿ ಮಾರೆ ನೇಲೊಂದುಂಡು. ಗೋಣ ಮೈಕ್ ಸಜೆಸ್ಟ್ ಮಲ್ದ ಅಂಡ ವಯರ್ ಒಂಚೂರು ಉದ್ದ ಜಾಸ್ತಿ ಆಂಡವ ಗೋಣೆಲ್ಲ ಬುರ್ರಿಯಲ್ಲ ಎಣ್ಣೊಂದು ಉಪ್ಪೇರು ಹೆಂಗನೆ ಬುರ್ದು ಪೋಯರು ಬುಲ್ತೊಂದು ಉಪ್ಪೇರು ಬುರ್ರೆತ್ತೆ ವಿಡಿಯೋ ತೂದು ಎಣ್ಣೆ ಉಪ್ಪೆ ಬಿದಾರುಡು ಬಿಯರ್ ತಿಕ್ಕೊಂಡ ಭಯಂಕರ ಮಾರೆ. ನಮ್ಮ ಮೂಲ ಫಿಲ್ಮ್ ಶೂಟ್ ಮಲ್ಪಕನ ಗೊತ್ತಿದ್ದೆ ದುಬೈ ನನ್ನ ಮುಲ್ತು ಪಿದರ್ ಒಂದುಲ್ಲ. ನೆಕ್ಸ್ಟ್ ಕೋಲ್ ಒಂದು ನಾನು ನೆಟ್ವರ್ಕ್ ಚಿಕನ ಬಂತೆ. ಎಡೆ ಎಡೆ ಏನೇ ಪ್ರವೀಣ ಡೌನ್ ಇಂಜಿನ ಏ ಲಕ್ಷ್ಮೀಶ್ನ ಕನ್ನಡಕ ನಾತು ಪಕ್ಕ ನಂಗೆ ಕೊಂಚ ಎಡ್ಡೆ ಬೇಲೆ ಕೊಡ್ತೀರಿ. ಅವು ತರ್ಪಾಲ್ ಗಿಚ್ಚಾರ ಅಂತೀರಿ ಕೈ ಕೈಕಲ್ ಗಿಚ್ಚ ಒಂದಿಲ್ಲ ತರ್ಪಾಲ್ನ ಮಗಳು ಎಂಗಲೊಟ್ಟು ಬಿದಾರ್ತೀರಿ ಮಾರ ಆತು ಪಕ್ಕ ಮಿತ್ತು ಬತ್ತೀರಿ. ಎಂಗುಲ ಸೈಕಲ್ ಬೈದಂದ್ರೆ ಧರ್ಮ ಬೈದೋಲಿ ಆ 105 ರೂಪಾಯಿ ಪೆಟ್ರೋಲ್ ಬಾಟ್ ಹಿಡಿದು ಸೈಕಲ್ ಬೈದೋಲಿ ಅದು. ಬಯಸ್ ಮೂಲು ಗಂಟೆ ತೂವಲಿ 8:45 ಆಂಡು ನಮ್ಮಲ್ ಪಂಡಿದ ದೊಂಬುಪ್ಪುಂಡು ಆಗೊಂಬಿಡ್ತೀನಿ ಫುಲ್ ಫಾಗ್ ದುಂಬು ಮಾತ್ರ ಮೂಲು ಫುಲ್ ಕಾಡುಂಡು ಫಾರೆಸ್ಟ್ ಏರಿಯಾ ಅಂಚಾದು ಒಂದು ಎಟ್ಟು ಕೂಲಿ ಏರಿಯಾ ತೂವಲಿ ಫುಲ್ ಫಾಗ್. ನಮಸ್ಕಾರ ಗೈಸ್, ಎಗುಲಿತ ಒಂಜಿ ಜೋರು ಬಡ ಒಂದುಂಡು ಅಂಚ ಆಗುಂಬೆ ಬಸ್ ಸ್ಟಾಪ್ ತಲುಪಲ್ಲ ತೂವಲಿ ಪೂರ ಫುಲ್ ಫಾಗ್ ಉಂಟು. ಅಂಚೆನೆ ಲಕ್ಷ್ಮೀ ಸಾಕು ಜೋರು ಬಡ ಒಂದುಂಡು. ನಮ್ಮ ಶಬರಿ ಪಂಡ ಸೌಮ್ಯ ಸೌಮ್ಯ ಟೂರಿಸ್ಟ್ ಓನರ್ ಉಲ್ಲೇರು ಆರು ಮೂಲು ಆಗುಂಬೆಟ್ ಒಂಜಿ ಹೋಟೆಲ್ ಮಲ್ದೇರು ಬಿರಾಡ್ ತೂವಲಿ ಶಬರಿ ಗ್ರ್ಯಾಂಡ್ ನಮ್ಮ ಶಬರಿನ ಹೋಟೆಲ್ ಅಂಚ ಎಂಕುಲು ಶಬರಿ ಹೋಟೆಲ್ ಅಲ್ಪ ಬೊಕ್ಕ ವಿಶೇಷತೆ ನಮ್ಮನ್ನ ನಮ್ಮ ಪ್ರವೀಣ ಕೇನ್ ಕೊಂಚ ಎಂಚ ಎನ್ನೊಂದುಂಡು ಪ್ರಸಾದ ಒಂಜಿ ಕನ್ಬಾಯಿ ಬುರ್ದು ಅಂಚಿಂಚಿ ತೂವೊಂದುಲ್ಲೆ ಪ್ರಸಾದ ಕೊಂಚೂರು ಜೋರು ಬಡ ಆತ ನಂದು. ಬೊಕ ಮೂಲು ಪ್ಲೇಸ್ ಉಂಡು ಇಡೆಗೆ ಪೋಯಿಂದುಲ್ಲ ಎಂಕುಲು. ಜೋಗಿಗುಂಡಿ 5 ಕಿಲೋಮೀಟರ್, ಒಣಕೆ ಅಬ್ಬಿ ಜಲಪಾತ 4 ಕಿಲೋಮೀಟರ್, ಅಂಬು ತೀರ್ಥ 46, ಕವಲೆದುರ್ಗ ಮಾತಕ್ಲ ಪೋಯ್. ಮೂಲು ಈ ನಮ್ನೆ ಚಳಿ ಉಂಡು ನೆಗಲಿಗೆ ಎ ಸಿ ರೂಮ್ ಬೋರ್ಡ್ಗೆ ಮಾರೆ ಮೂಲು ಈ ನಮ್ನೆ ಚಳಿಟ್ ಸೈಯೊಂದುಂಡು ಈಗ ಸ್ಟ್ಯಾಂಡರ್ಡ್ ತೂದಿಂಡು ಅಚ್ಚೆ ಪ್ರವೀಣ ಏರನ್ನಲ್ಲ ಈ ಚಳಿಗೆ ಎ ಮಸಾಲೆ ದೋಸೆ ಮೂಲು ಮಸಾಲೆ ದೋಸೆ ಭಾರಿ ಕಾಸ್ಟ್ಲಿ. ಅದೇ ಖಾಲಿ ಮಸಾಲೆ ದೋಸೆ ತಿಂದೆ ಬಿದಾಡೊಂದುಲ್ಲ ಮೇಲೆ ನಕ್ಕೊಂದುಲ್ಲ ಮಸಾಲೆ ದೋಸೆ ತಿಂದೆ ಬಿದಾಡುವ ಒಳ ಪಕ್ಕ ಕಮ್ಮಿದ ಒಂಜಿ ಚಾ ಮುನಿತ್ತಿನ ಪರ್ಕ ಮಸಾಲೆ ದೋಸೆ ಮಾತ್ರ ತಿನ್ನಾಂಡು ಪ್ರವೀಣ್ ಕೈದೆಕ್ಕದು ಬತ್ತಿ ಮತ್ತೆ ಮೈಕ್ ಚೆಕ್ ಮಲ್ತೊಂದುಲ್ಲ ಗೋನನ ತಿಗಲಿಗೆ 200 ರೂಪಾಯಿ ತೀಂಡ ಅಂದು ಒಂದು ಮೈಕ್ ದಾದನ ಶಾರ್ಪ್ ಅದಕ್ಕೆ ಏನೊಂದುಂಡು ಅದು ಕ್ವಾಲಿಟಿ ಇಜ್ಜಿ ಇತ್ತೆ ಮೊಬೈಲ್ ಮೈಕ್ ರೆಕಾರ್ಡ್ ಮಾತೊಂದಿಲ್ಲ ಓ ಕ್ವಾಲಿಟಿ ಉಂಡು ತೂಕ. ಓಕೆ ಇತ್ತೆ ಕೊಡೋರ ಮೈಕ್ ಚೆಕ್ ಮಲ್ತೊಂದುಲ್ಲ ಮೈಕ್ ಚೆಕ್ ಮಲ್ಪರಂದೆ ವಿಡಿಯೋ ಮಲ್ತೊಂದುಲ್ಲ ತೂಕ ಏನಾಪುಂಡು. ಓಕೆ ಲಕ್ಷ್ಮೀ ಸೇರಿ ಬಿಲ್ ಕೊರಿಯರ್ ಮಲ್ಲ ಮನಸ್ಸು ಮಲ್ತದೆ 3000 ಸಾವಿರ ಬಿಲ್ ಆಗಿದೆ 3000 ಸಾವಿರ ಬಿಲ್ ಅಲ್ಲ ಇತ್ತು ಫಾಗ್ ಲೆಜ್ಜಿದಾಲೆ ಹೆಗಲು ಉಲಾಯ್ ಪೋಣ ಫಾಗ್ ಇತ್ತು ಆಮೆ ಇಟ್ಟು ತೂವಲ್ಲಿ ಆಮೆ ಇಟ್ಟು ಉಂಡು ನಮ್ಮ ಬೈಕ್ ಒಂಡಿಯಾ ಆ ಜೋಗ್ ಫಾಲ್ಸ್ ಸ್ಟ್ರೈಟ್ ಸಾಗರ ತೆಕ್ಕೊಂಡಿದೆ ಸಾಗರ ಎರು ಲೆಫ್ಟ್ ಬೋರ್ಡ್ ಹಾ ಸಾಗರ ಜಂಕ್ಷನ್ ಈಮೆ ಫುಲ್ ಬಲ್ಕಿರಿ ಈಮೆ ಫುಲ್ ಮುಗಾಲು ತುಗ ಏ ಇತ್ತವು ಫಸ್ಟ್ ಒಂದು ಮಾಡಿಯಾ ಅವುಂಡದ ಅವು ಗೊತ್ತುಂಡ ಕವಾಲೆ ಅವತ್ತು ಒಣಕೆ ಒಣಕೆ ಜಲಪಾತ ಉಂಟು ಅವು 4 ಕಿಲೋಮೀಟರ್ ಅವೇం ಪಾಡು ಒಣಕೆ ಜಲಪಾತ ಪಾಡು ಒಣಕೆ ಜಲಪಾತ ಒಣಕೆ ಒಬ್ಬ ಇತ್ತೇರ ಪೈಸ ಗಾಲಿ ತುಲಯ ಈ ಹೋಟೆಲ್ ಅಲ್ಪ ಬೈಕ್ ಉಂತದಿನ್ ಪೋಯಿನಿ ಶಬರಿನ ಹೋಟೆಲ್ಗೆ ತೂಕ ಪೋಯಿ ನೆಕ್ಸ್ಟ್ ರೈಡ್ ಪೋಯಿ ಜಾಸ್ತಿ ಬೋರ್ ಮಲ್ಪುಜಿ. ನೆಕ್ಸ್ಟ್ ಹೊಸ ಹೊಸ ಪ್ಲೇಸ್ ತೋಪವೆ. ಲಾಸ್ಟ್ ಉಂಟು ಬಾರಿ ಒಂಜಿ ಥ್ರಿಲ್ಲಿಂಗ್ ಉಂಟು, ಥ್ರಿಲ್ಲಿಂಗ್ ಥ್ರಿಲ್ಲಿಂಗ್. ಎಗುಲಿತ್ತೆ ಅಜ್ಜಿ ಕಾಡುಗಳೇ ಮೈಕ್ ಕೋಣನ ಟಿಕೆಲಿ ಎತ್ತಿ ಉಂದೆಟ್ಟು ಶಾರ್ಪ್ ಶಾರ್ಪ್ ಬರೋದುಂಟು. ಕಂದಿನಕ್ಕೆ ವೇಸ್ಟ್ ಅವರ ಬಲ್ಲಿಂದ ನಾನು ವಿಡಿಯೋ ಮಲ್ತೊಂದುಲ್ಲ. ಅಂಚ ಪಕ್ಕಡೆ ಬಂದ್ರೆ ಬಲ್ಲಿ ಪಾಪ ಅರೆ ಒಂಜಿ ಮಂಗೆ ಅಲ್ದ ಮಾರೆ ಬೈಕ್ ಎಡ್ಡೆ ಉಂಟು ಅಂಚ. ತಾಯಿ ಕೂಡ ಪನ್ಪುನಿ ರಾಣ ತಗ್ಗುಪಟ್ಟಿನಾಗೆ. ಏನ ಗೋರು ಅಂಚ ಬರ್ತಾರೆ. ಬಾರಿ ಎಡ್ಡು ರಾಕೇಶ್ ಅನ್ನ ಬಾರಿ ಎಡ್ಡು ಮೈಕ್ ಬಂತಿ ಗೋಣೆ ಬಂತಿನಿಯಾ. ಫುಲ್ ಗಾಲಿ ಬರೋದುಂಟು. ವಿಡಿಯೋ ಬೇಲೆನೆ ಬೇಲೆ ಫುಲ್ ಫಾಗ್ ಇತ್ತಿನ. ಎಸ್ ನಿಕೋಲು ಇಂಚ ಮತ ದೂರದ ಪ್ಲೇಸ್ ಪೋಯಾರಡ ಒಂದು ಹೆಲ್ಮೆಟ್ ನೆಂಚ ದೀವೋಡು ಬಂದೆ. ಸೇಫ್ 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 ಝೋನ್. ಕೀ ಎರಡು ಉಂಟು, ಕೀ ಗಿಡದಾರಡ. ಕೀ ದೆಪ್ಪಿಯ ಕೀ ದೆಪ್ಪಿಯ ಕೀ ಪೆತ್ತೆ ಹೆಲ್ಮೆಟ್. ಕೀ ಮೂಲು ಹೆಲ್ಮೆಟ್ ಗೈಡ್ ಮೊಬೈಲ್ ಬತ್ತೊಂದು ಸಾವೆ ಕೀ. ಅಲ್ಲ ಮೈಕ್ ದಿಕ್ಕದಿನ ಅಜ್ಜಿ ಬರ್ಸಂತನ ಕೊಡೆ ಬಂದು ನೀ ಕೊಡೆಗಂದೆ ಜರ ನಿಕೋಲು. ಎನ್ನ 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 ಅಂದನ ಬರ್ಚಿ ಅಂದನ ಬರ್ಚಿ ಪಕ್ಕ ರಿಸ್ಕ್ ಬರ್ಚಿ ಆಡ. ತುಲೆ. ವಿಡಿಯೋ ಮಲ್ದಿನಿ ಅಜ್ಜ ಬಾರೆ ಬಂದ್ ಮಲ್ತ್ ಕೊರ್ನಿಯಾ ಅವೇ. ತುಲೆ. ಪೊಯ್ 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 ಆಮೇಲೆ ಪೊಯ್ ಜಾಸ್ತಿ ಟೈಮ್ ವೇಸ್ಟ್ ಮಲ್ಪು ಬರ್ಚಿ. ಏ ಮುಖ ಅರ್ಧ ಬೂದು ಫೀರ ಬತ್ತೀರಿ ಇವ್ಲೇ ಫೋರೆ ಬುಡ್ಪುಜೇರ ಮಾರೆ. ಫಾಲ್ಸ್ ಉಂಟು ಬಂದು ನಮ್ಮ ಪ್ರವೀಣ್ ತುಂಬ ಐದೇರು ಮ್ಯಾಪ್ ತೋಪಾಣಿಕೆ ಅಣ್ಣ ಮೂಲು ದಾಲ ಬೋರ್ಡ ಒಂದು ದಾಲ ಪಾಡ್ತಿದ್ದೀರಿ ಅಣ್ಣ. ಕರೆಂಟ್ ವೈರ್ ಪೋತುಂಡು ಅಂಚಾದ ಒಂಜಿ ಧೈರ್ಯ ಉಂಡು ದಾಲ ಉಪ್ಪು ಉಂಡು ಮಲಜಿ ತೂಕ ನಡಪುಗ ಒಂಜಿ 1.5 ಕಿಲೋಮೀಟರ್ ನಡಪ ಓ ಎನ್ನ ವಾಚ್ ನಡಪುನ ದೀವರ ಆಪುಂಡು ಎದ್ದು ನಡತ ಅಂದು ನಮ್ಮ ಮುಂದೆ ಮತ್ತೆ 8 ಕಿಲೋಮೀಟರ್ ಪೋಯನ್ ತೂವರ ಮೊಬೈಲ್ ಬತ್ ಮೊಬೈಲ್ ಬತ್ ನಾವು ಮತ್ತೆ ಫುಲ್ ಪ್ರೀ ರೆಡಿ ಅದು ಪೋಪ ಫೋನ್ ಟ್ರೆಕ್ಕಿಂಗ್ ಮತ್ತೆ ಫೋನ್ ಇದು ಏತ್ ನಡಪ ಗೊತ್ತಾಗುದು. ಮೊಬೈಲ್ ಲಾಪುಂಡು ಒಂದು ಸ್ಟೆಪ್ ತೋರ ನಾವು ಮೊಬೈಲ್ ಗೂಗಲ್ ಫಿಟ್ ಆಪಡತ ಒಂದು ಬೇತ ಒಂದು ಜಿ ಪಿ ಎಸ್ ಇನ್ಬಿಲ್ಟ್ ಮುಲ್ತು ನಿಕಲ್ ಸೆನ್ಸರ್ ಮತ್ತೆ ಹಾಕೊಂಡು ಉಳ್ಳಾಡಿ. ಟೂರ್ನ ಟೂರ್ನಾಗ ಏರ್ನ ಅಲ್ಲ ಹಾಕೊಂಡು ಫುಲ್ ಫಾರೆಸ್ಟ್ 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 ಏನೋ ಈ ಮಲ್ಲ ಡ್ರೀಮ್ ದಾದ ಪನ್ನಗ ಈ ಫಾರೆಸ್ಟ್ ದುಲ್ಲ ಒಂಜಿ ಮಲ್ಲ ಒಂಜಿ ಟ್ರೀ ತಮಿತ್ತು ಪಂಡ ಮರ ತಮಿತ್ತು ಒಂಜಿ ಇಲ್ಲು ಕಡ್ದು ಒರಿಯ ಕುಲ್ಲೋಡುಂಡು ಹಿರೇ ಚೂರು ನೆಟ್ವರ್ಕ್ ತಿಕ್ಕರೆ ಬಲ್ಲಿ ಬೊಕ್ಕ ದಿನಕ್ಕೊಂಜಿ ಒಂಜಿ ಲೋಗ ಮಲ್ತದ್ದು ಬುಡ್ರೆ ಆಗುಂಬೆ ಮತ್ತು ಬುಡೋಡು ಆತಿ ಯಾನ ಅಡ್ವೆಂಚರಸ್ ಲೋಗ ಮತ ಮಲ್ಪೊಡೊಂದು ಮೂಲಂಜಿ ದಾದನ ಪಾಡ್ದೇರು. ಓ ಭೂತದ ಏ ಭೂತ ಸನೆ ಮೂಲ ಮುಲ್ತೂರ್ದ ಮತ್ತೆ ಬೈದಿನತೆ ಬೊಕ್ಕ ಅವಲೊಂದು ಕೆರೆ ಉಂಡು. ಓ, ಎನ್ನ ಮೊಬೈಲ್ ಬರ್ಪುಜಿ ಫಾಲ್ಸ್ ನಾಡೋ ಬತ್ತ ಆಡ ಈತ ಮಲ್ಲ ಫಾಲ್ಸ್ ಗೊತ್ತೈತಿ ಮುಲನ್ ತೂವಲಿ. ಏ ಮಿತ್ತೂರು ಓಲ ನೀರುಂಡಿಯಾ ಬಾರಿ ಟ್ಯಾಂಕ್ ಇಂಡಿಯಾ ಟ್ಯಾಂಕ್ ಮೂಲ ಮತ್ತ ಧರ್ಮ ನೀರು ನಮ್ಮಲ್ಪದಕಲಿಗೆ ಓಲ ಮೂಲೆ ಎಪ್ಪೋಡು ಪೈಪ್ ಮಾತ್ರ ತೋಜ್ಜ ಉಲಾಡಿ ದಿಕ್ಕೆ. ಅಲ್ಲ ಸಿಗಣದ ಏ ಇಡೇ ಮತ್ತೆ ಪೋತೇರಿಯ ಮುಕುಲು ಮೊಕುಲು ಮತ್ತೆ ಈ ರೋಡ್ ಪೋತೇರು ಮಾರ ಹೊರ್ಚ ಏರ್ಲ ಮನಿ ಬತ್ತೆರಡು ಉಲಾಯ ಕುಲ್ಲೋಡಾವು ಬಾರಿ ಒಂಜಿ ಶುದ್ಧವಾಯಿನ ನೀರು ಬಾಜಲಾಂಡದ ಪರವಲಿ ಒಂದು ಒಂದೇ ತ ನೀರು ಒಂದು ಬರೊಂದೊಂದು ಪ್ಯಾಂಟ್ ಪಾಡಂ ಬತ್ತಿದ್ದೀನಿ ನಾನು ಎಡ್ಡೆ ಎತ್ತು ನಾನು. ಓ ಒಂದು ಏತು ಕೋಲ್ಡ್ ಉಂಡು ಬಂದಾಗ ಫ್ರಿಜ್ ಇದೆ ನೀರ್ದಾತ್ ಕೋಲ್ಡ್ ಉಂಡು ಒಂದೆಟ್ಟೆ ಜೆತ್ತುನ್ನ ಮನಿ ಬರ್ಲಾಯ್ಕ ಒಂಜಿ ತೋರ್ತು ಬರಂದಿನ ಪ್ಲೇಸ್ ಬೈದಿನಿ ಮೂಲು ತೂವಲಿ ಆ ಒಂದು ಮತ ವೈರ್ ಮತ ಬೂರ್ದುಂಡು ಏ ಅಂದೆ ಇಂಟರ್ನೆಟ್ ಇದ್ದಿನ ಜಿ ಪಿ ಎಸ್ ವರ್ಕ್ ಆಪುಂಡು ಇತ್ತತ್ತು ಈ ಫಸ್ಟ್ ಬಾಡೆ ಅಂಡ ಮುಲ್ಪದಕಲೆ ಮತ ಕರೆಂಟ್ ಇಜ್ಜ ಅಂದು ಅಲ್ಲ ಮೂಲು ರೋಡ್ ಎಂಡ ಬತ್ತುನಿ ಇಮ್ಮನ ಫಾಲ್ಸ್ ನನಲ ತಿಕ್ಕಿಜಿ ಬಾರಿ ಗಾಲಿ ಇತ್ತು ನಂದು ಅಲ್ಲ ಫಾಲ್ಸ್ ಬಂದು ಏರ್ನ ಇಲ್ಲ ಜಾಲಿ ಬೈದು ಫಾಲ್ಸ್ ಬಂದು ಬತ್ತ ಮೂಲೊಂಜಿ ಏರ್ನ ಇಲ್ಲಿ ಏರ್ನ ಇಲ್ಲ ಜಾಲಿ ಬೈದು ಬೈಕ್ ಮತ್ತ ದೀತೇರು ಅಂಚಾದು ಉಪ್ಪರ್ಲೆ ಒಂದು ಎನ್ನುಂಡು ತೂಕ ಮೂಲಂಕ ಏನ್ ತೂಕ ಮಕ್ಕಳ್ಡ ಮ್ಯಾಪ್ ಎಗುಲು ಅಲ್ತರ್ ತಿರೇ ಮುಟ್ಟ ಬತ್ತ ಧರ್ಮ ನಾಚಿಕೆಟ್ಟಿಯ ನಿಮ್ಮನ ತಿಗಲೆ ದಿಂಡಿ ಆ ಒಂದು ಒಂದು ಸಂಶೋಧನಾ ಕೇಂದ್ರ ಅದ ಎಗಲೆ ನಂಬುದು ಮುಕುಲ್ಲ ಬತ್ತೀರು ಪಾಪ ಮುಕುಲ್ಲ ಕೆಟ್ಟಿಯರು ನಿಕುಲು ನಿಕುಲು ಏರ್ಲ ನನ್ನ ಗೂಗಲ್ ಮ್ಯಾಪ್ ತೂತು ಪೋಚಿ ಫಾಲ್ಸ್ ಪೋಚಿ ಕೇಳಿ ಏರ್ಲ ಹೋಟೆಲ್ ಮ್ಯಾಪ್ ನಮ್ಮ ದೂರಲ್ಲ ಬೋಡ್ತೀನಿ ಧರ್ಮ ನಡಪೆ ಒಂಜರ ಕಿಲೋಮೀಟರ್ ಐದು ಮಾರಿ ಏ ನಾವೈತೆ ಸಾಧಾರಣ ಮುಟ್ಟುದು ಬೋಯ ತೀರ್ಥ ಅಲ್ಲಿ ಅಂದಲ್ಲ ಮುಟ್ಟ ಮುಟ್ಟ ಹತ್ತುವ ಮಲ್ಲೆಜ್ಜಿ ಕೆಟ್ಟಂಡಲ್ಲ ಮಲ್ಲೆಜ್ಜಿ ಒಂಜಿ ಕಾಡ್ದ ನಡುಟು ನಡ್ತಂ ಪೋಯಿನ ಒಂಚೂರು ಲಾಯ್ಕಾಂಡ್ ಎನ್ನ ಬೈಕ್ ಒಂಚೂರು ಕೂಲಾನ್ ದೇವಂದ ಕೆಟಿ ಬಕ್ಕ ಅವಿನ ನಡಗೆ ಮಾಜೆ ಸಾವಲ್ತೀನಿ ಕೆಟ್ಟ ಏನಾರು ಮನೆ ಇತ್ತು ಇಜ್ಜಿರ್ ಫೋಟೋ hello leeches is attacked my leg you can see here see here big leeches ಏ ಮೂಲಂತುಲಯ ಲೀಚಸ್ ಆಲ್ಸೋ ಅಟ್ಯಾಕ್ ಮಲ್ಪರ ಸ್ಟಾರ್ಟ್ ಮಾಡ್ತೀನಿ ಅಂದ್ಯಾ ಬರಲಾಯ್ಕ ನೆತ್ತರ ಹೋಯ್ಪುಂಡ್ಲ ಈ ಕಡೆ ಕಾಲ್ ನೋಡಿ ಕಾಲ್ ನೋಡಿ ಕಚ್ಚಲ್ಲ ರಕ್ತ ತೆಗಿತದೆ ಓಡಿಯಾ ಎನ್ನ ಕಾರ್ ಅಲ್ಲ ಮೂಲ ಉಂದಟ ನೆತ್ತಿ ರೊಂಡೊಂದು ಬೈದಿನ ಉಂದಟ ಗೆಲ್ಲುಲ ಚರ್ಮ ಉಪ್ಪುಂಡು ಮಾರೆ ಒಯ್ಪುಲೆ ಒಯ್ಪುಲೆ ಉಪ್ಪಡಿ ದಾಲ ಆಪು ಜಂಚ ಅಲ್ಲ ನಿನ್ನ ಕಾರ್ ಚಪ್ಪಾಲ್ಟಿ ಚಪ್ಪಾಲ್ಟಿ ನಿನ್ನ ಒಂದು ಬಾರಿ ಜೋರದಲ್ಲಿ ಇಚ್ಛಾಸ್ ಒಂದೆರಡು ನಮ್ಮ ಕಲಸದ ಪಾಪ ಇತ್ತ ಪೋಯ್ ಬಲ್ಬ್ ಕಲಸದ ಮನಿ ಪಂದ ಅಗ್ಗಿ ಒಂದಿತ್ತ ಏ ನಮ್ಮ ಹೋದ ಅವರೇ ರೇಪುಗ ನಾನ ಪೋಯ್ ಪೋಯ್ ಮೂಲ ನಮ್ಮ ನೀರಿಡು ಮತ್ತೆ ಅಬತಾರ ತೆತ್ತೆ ಸಾವ್ ಅಂಚಾದಿ ಬಗೋಲು ನೀರಿಡು ಫಜೀರಿಡು ಮತ್ತ ಒಪ್ಪುಂಡು ನಮ್ಮ ಪೋಯಿನೆ ಫಜೀರಿಡು ಮತ ಬತ್ತಿನಕ್ಕೆ ಬೇಜಾರು ಬುರ್ಚಿಂದ ಒಂಜಿ ಕಿಂಜ ಫಾಲ್ಸ್ ತೋಪೊಂದುಲ್ಲೆ ತೂಲೆ ಖುಷಿ ಖುಷಿ ಉದೇ ಫಾಲ್ಸ್ ತೂದು ಖುಷಿ ಒಂಜಿ ಎಡ್ಡೆ ಒಂಜಿ ಗ್ರೀನ್ ಪಾಯಿಂಟ್ ಬೈದ ಮುಲ್ ಬೈಕ್ ಉಂಡು ತೀರ್ಥದಲ್ಲಿ ಪೋಪ್ನಕುಲು ಒಂಜಿ ಕಿಂಜ ಒಂಜಿ ರೊಟೇಷನ್ ಮಲ್ತೀವಿ ದೇಪಂಡ ಒಂದೊಂಜಿ ಕುನ್ನಾದ್ರಿಗೆ ಫಸ್ಟ್ ಬತ್ತ ಕುನ್ನಾದ್ರಿದ ಲಾಗ್ ನೆಡ್ದುಂಬು ಎನ್ನ ಚಾನಲ್ ಬುರ್ದಿತ್ತೆ ಹೋಯ್ತೆ ನಮ್ಮ ದುಂಬು ನೆಡ್ದುಂಬು ಯಾನ್ ಲಾಗ್ ಮಲ್ತಿತ್ತೆ ನಿಗುಲು ತುಳುಟು ಮಾತೆ ದುಂಬು ಯಾನೆ ಲಾಗ್ ಮಲ್ತಿ ಮನ್ಪುಜಿ ಏನಾರು ಮಲ್ತುಪ್ಪೇರು ಆಂಡ ಸುಮಾರು ಒಂಜಿ ಮೂಜಿ ವರ್ಷ ದುಂಬು ಯಾನ್ ಲಾಗ್ ಮಲ್ತಿತ್ತೆ ಅವು ಇಡೆಗೆ ಬೈದಿನ ಇತ್ತೆ ಪೋಯ್ ಮಿತ್ತದ ವ್ಯೂ ಯಾನ್ ನೆಡ್ದುಂಬು ಗೋಪುರ ದೆತ್ತಿತ್ತಿ ಮನ ಗೋಪುರ ನಮ್ಮ ಬಟ್ರೇನ ಗೋಪುರ ಕೊಡ್ತಿತ್ತೇರು ಅಡಿದೆತ್ತಿತ್ತೀನಿ ಈ ಸಲ ಮೊಬೈಲ್ ತೆತ್ತೊಂದುಲ್ಲೆ ಪ್ರಯಾಣ ದೂರಯ ಆವ್ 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 ಏ ಪ್ರಸಾದ್ ಬಲ ಬಲ ಏ ನೀರ್ದ ಒಂದು ಬಾಟ್ಲಿ ಬತ್ತಂಬಲ ವಾರ್ಮ್ ನೀರು ತೆತ್ತೊಂದಿನಿ ಮುಲ್ತ ಬರ್ಸೋಗೊಂದು ಕೋಲ್ಡ್ ನೀರು ಆತಂದು ಮೇರೆ ಪ್ರವೀಣರೇ ಎಂಚಾಂಡ್ ಇನ್ನಿತ ಜರ್ನಿ ಪ್ರವೀಣ್ ಇರ್ಬೇಕಾ ಪ್ರತೀಕ್ ಸರ್ ಸೂಪರ್ ರೈಡ್ ನ ಬರ್ತೀನಿ ಮಾರ ಘಾಟಿ ಸಿಟ್ ಮೇರೆ ಮೇರೆ ಎಮರ್ ಬೇಲ್ದಾರೆ ಇರಗೆ ಎಂಚಾಂಡು ಜರ್ನಿ ಎಂಚಾಂಡು ಅಲ್ಲ ದಿತ್ತಿ ಅಲ್ಲ ಗಟ್ಟಿ ತಿಕ್ಕವಿಯ ಬೇಡಿ ಎವರಿದ ಕೊಂದಾದ್ರೆ ಬತ್ತ ನೇ ನೀರ್ದ ಬಾಟ್ಲಿ ಬತ್ತಾನಿಯಾ ಲಕ್ಷ್ಮೀ ಸಾ ನೀರ್ದ ಬಾಟ್ಲಿ ಬತ್ತಾನ ಚೂರು ಮೂಲು ಅವು ಏರು ದೂದಿ ಏರು ಮೂಲು ಮತ್ತ ಹೋಗ ಮತ್ತ ಮಿತ್ತು ಬರೋಂದುಂಟು ತಿರ್ತರ್ದು ಅಲ್ದ ಪಕ್ಕ ಮೂಲ ಕಿಂಜಿ ಕೆರೆ ಉಂಟು ಹೌದುಲೇ ಮುಗಲ್ ಮತ್ತೆ ಪೋಪುಂತುಲೆಯ ಒಂದು ಕೆರೆ ಆಲ್ರೆಡಿ ತೋಪಾದಿತ್ತೆ ಅಂಚ ಜಾಸ್ತಿ ತೋಪಾದು ವೀಡಿಯೋ ಲೆಂತ್ ಮಲ್ಪುಜಿ ಒಂದೆತ್ತ ವ್ಲಾಗ್ ಮಲ್ತಿತ್ತೆ ಬಟ್ ಅವು ಸಮ ಮಲ್ತಿಜಿ ತೂಪಾಡ ತೂಲೆ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊರ್ಪೆ. ಏ ಹೆಂಗ್ ಮೂಲ ಟೈಮ್ ಲೆಸ್ ದೇಪೋಡಿಯಾ ಮೂಲ ದೊಂಬಿ ಎಂಕುಲು ಬೈದಿನಿ ಎಂಕುಲು ಅರೆಗಲೋಡು ಬೈದಿನಿ ಫುಲ್ಲು ಎಷ್ಟು ಟಾಪ್ ಎಷ್ಟು ಇಂದೇ ಬಸದಿ. ನಿಕುಲು ಮಾತ ಲಕ್ಷ್ಮೀ ಸರ ಕೊಡ್ತೀನ ಮಾರೆ ಲಗೇಜ್ ಲೇಮ್ ಪತೊಂಡ್ರೆ ಅಲ್ಲ ಪ್ರವೀಣ. ಏ ಹೆಂಗೊಂದು ತಮ್ಲೈನ್ ಲೈಕ್ the video ಅಲ್ಪ. ಲಾಸ್ಟ್ ಟೈಮ್ ಬಂದಾಗ ಎಂಕುಲು ಓಪನ್ ಇತ್ತು, ಈ ಸಲ ಬಂದುಂಡು. ಬರ್ಸ ಬರ್ರೆ ಸುರಾಂಡ್ ಬರ್ಸ ಬರ್ರೆ ಸುರಾಂಡ್ ಮೂಲು ಜಾರುಂಡಿಯಾ. ಹೌದಾ ಈಟೆ ಎತ್ತರಗು ಮುಲ್ತಾನೆ ಕೆತ್ತದು ಮಲ್ದಿನ ಅಂದಿ ಒಲ್ಲೊಂದು ಗುವೆಲ್ದ ಫುಲ್ ಕಲ್ಲು ಅವು ಕರ್ಬದೆ ಮಲ್ಲ ದೈವ ಭಕ್ತಿ ದೇವರ ಮಲ್ಲ ಭಕ್ತಿ. ಏನಾಗ್ಬಿಡಿ ದಿಕ್ಕು ಏನಾಗ್ಬಿಡು ಬರ್ಸೋಗು ಮಲ್ದಿನ ಮಿಸ್ಟೇಕ್ ದಾದ ಬನ್ನ ರೈನ್ ಕೋಟ್ ತಿಂತೆ ಬಂದು ಬೈದ ಯಾರೊಂಜಿ ಸೆಲ್ಫ್ ಕಾನ್ಫಿಡೆನ್ಸ್ ಫಂಡೆ ಮಿತ್ತುಲ್ಲ ಮಿತ್ತುಲ್ಲ ಬಾಣದ ಮಿತ್ತುಲ್ಲ ಬರ್ಸಾರ ಪುಜಿಂದು ಬಣ್ಣ ಮೂರು ಜೋರ್ ಬರೋಂದುಂಡು. ಪೊಯ್ಯ ಪೊಯ್ಯ ಇತ್ತ ಫುಲ್ ಮೈಂದಾನ್ ಹೊರ ಬರ್ಸಾರ ಪುಂಡ ಮೈಂದ ಹಾಪುಂಡು. ಸೆಲ್ಫಿನೆಲ್ಲ ಬುರ್ದೆ ದೇಪುನ ಮಾರೆ ನಾನು ಸೀದಾ ಪೋಯಿ ತೀರ್ಥಹಳ್ಳಿಗೆ ಅಲ್ಲ ಆನೆ ಅನ್ನಲ್ಲ ಬೋದಲ್ಲ ಚಿತ್ರ ಉಂಟು ಬುರ್ಚೆ.